ರೋಡ್ದ ಸರ್ವಿಸ್ ಮಾರ್ಗದ ಅವ್ಯವಸ್ಥೆ ಬಗೆಟ್ ಸಾರ್ವಜನಿಕರನ್ನ ದೂರದ ಮಿತ್ತು ಗುರುವಾರ ಬೈಯಗ್ ರಿಪೇರಿ ಶುರು ಆತದೆ. ಕೋಟಿಗಟ್ಟಲೆ ಕಾಸು ಖರ್ಚು ಮಲ್ತಿನ ಸರ್ವಿಸ್ ಮಾರ್ಗ ಈ ಸರ್ತಿದ ಬರ್ಸೋಗು ಹಾಳಾದು ಪೋತುಂಡು. ಬಂಟ್ವಾಳ ತಾಲೂಕು ಬಿಸಿ ರೋಡ್ದ ಸರ್ವಿಸ್ ಮಾರ್ಗ ಹಾಳಾದು ಜನಕ್ಲಿಗ್ ಗಾಡಿ ಬುಡ್ಪುನಕ್ಲಿಗ್ ಸಂಚಾರ ಮಲ್ಪುನವೇ ಒಂಜಿ ಸವಾಲಾದಿತ್ತಡು. ಮಾರ್ಗ ಉದೀಪನ ಆಪುನಿಡ್ದುಂಬೆ ಬರ್ಸೋಗು ಹಾಳಾದು ಪೋತುಂಡು. ಕೋಟಿಗಟ್ಟಲೆ ಕಾಸು ಖರ್ಚು ಮಲ್ತು ತಯಾರಾಯಿನ ಸರ್ವಿಸ್ ಮಾರ್ಗದ ಸ್ಥಿತಿಗತಿ ಬಗೆಟ್ ಸಾರ್ವಜನಿಕರನ್ನ ದೂರದ ಮಿತ್ತು ಗುರುವಾರ ಬೈಯಗ್ ರಿಪೇರಿ ಶುರುವಾತುಂಡು. ಇಂಚಿಪ ಬಂಟ್ವಾಳ ಶಾಸಕರನ್ನ ಆಫೀಸರು ಲೋಕಸಭಾ ಸದಸ್ಯರು ನಡಪಾಯಿನ ಸಬಿಟ್ಲ ಅಧಿಕಾರಿಗಳಿಗೆ ಈ ಬಗೆಟ್ ಜೋರು ಮಲ್ತಿತ್ತಿರು. ಬಿಸಿ ರೋಡ್ ಮೇಲ್ಸಂಕದ ಅಡಿಟ್ ಸರ್ವಿಸ್ ಮಾರ್ಗದ ಕಾಂಕ್ರೀಟ್ ಅದರ್ ಬೂರ್ದುಂಡು. ಕಾಂಕ್ರೀಟ್ ಪಾಡ್ದು ರಿಪೇರಿ ಆತುಂಡು. ಸರ್ವಿಸ್ ಮಾರ್ಗದ ಒಂಜಿ ಪುಡೇಟ್ ಉಳಚರಂಡಿ ಕಟ್ಟದಿತ್ತದು ಬರ್ಸದ ನೀರು ಉಳಚರಂಡಿಡೆ ಪೋವಂದೆ ಮಾರ್ಗೊಡೆ ಪೋವಂದಿತ್ತನೆ. ಬಿಸಿ ರೋಡ್ ಸೇರಿದು ಜಿಲ್ಲೆದ ಬೇತೆ ಬೇತೆ ಸರ್ವಿಸ್ ಮಾರ್ಗಗಳಿನ ಅಭಿವೃದ್ಧಿಗೆ 14 ಕೋಟಿ ರೂಪಾಯಿ ಪ್ರಸ್ತಾಪಕ್ಕೂ ಕೇಂದ್ರ ಸರ್ಕಾರ ಮಂಜೂರು ಒಪ್ಪಿಗೆ ಕೊಡ್ದಿದ್ದು ಒಂದೆಟ್ಟು ಬಿಸಿ ರೋಡ್ದ 505 ಮೀಟರ್ ಸರ್ವಿಸ್ ಮಾರ್ಗಗೂ 1,72 ಲಕ್ಷ ರೂಪಾಯಿ ಅನುದಾನ ದೆತ್ತದಿತ್ತೆ. 1,72 ಲಕ್ಷ ರೂಪಾಯಿ ಅನುದಾನ ದೆತ್ತದಿತ್ತೆ.